ಕಲ್ಮಂಜೆ ರಾಘು ಪೂಜಾರಿ, ಕೋಟಿ ಚೆನ್ನಯರನ ಮಜೂರುಗಡದ ದರ್ಶನದ ಪಾತ್ರಿ. ಪರಶುರಾಮ ಸೃಷ್ಟಿ ತುಳುನಾಡದ ಮಣ್ಣೆಡು ಈರಪುತ್ರೆಯರು ಕೋಟಿ ಚೆನ್ನಯರು ಜನ್ಮಗ್ ಬತ್ತೇರು. ಬತ್ತದು ಆ ಪೊರ್ತುದ ಕಾಲಘಟ್ಟೋಡು ಅಗಲೆ ಕೊಂಚ ಹೋರಾಟ ಮಲ್ಪೊಡು ಬತ್ತನು. ಅದಾಗ ಜೈನ ಮನಸ್ಸಂದ ಕಾಲ. ಆ ಪೊರ್ತುಗು ಹೋರಾಟ ಮಲ್ತದು ಅಗಲು ಸ್ವರ್ಗದ ನಾಯರು. ಆ ಪೊರ್ತುಡು ಬಲ್ಲಾಳರು ಪಂಡರು ದೇಗ ಬಣ್ಣಗ ನಿಗುಲು ಮತ್ತ ವೀರ್ಯರು ಸೂರ್ಯರು ನಿಗಲಿಗ್ ನನ ಗರಡಿ ಕಟ್ಟದು ನಿಗಲ್ನ ಜಾತ್ಯಪ್ಪೆ ಬಾಲ್ಯಡ ನೆತ್ತ ಕಾರ್ಯಭಾಗ ಮಲ್ಪವ ಪಂಡದು ಆ ಪೊರ್ತುಡು ಪಂಡೇರು. ಅಲ್ತದ ಬೊಕ್ಕ ಆಯಡು ಅಜ್ಪತ್ತಾಜಿ ಗರಡಿ ಪನ್ಪಿನ ನೇಮಕಾಡು. ತುಳುನಾಡದ ಮಣ್ಣಡು ಪೂಜಾರಿನೇ ಪೂಜಾ ಅಲ್ಪ ಸೋನಪತ್ತುನ ಸಂಕ್ರಾಂತಿ ಮುಡಿಬಾರ ಬರ್ಪಿನ ಒಂಜಿ ಕ್ರಮ ಭೂಮಿಡ್ ಸುರುವಾಯಿನ ಬುಲೆನ್ ಗೆತ್ತದೀದ್ ಅವು ಗರಡೆ ಬತ್ತಿನ ಪಸಂಬಟ್ಟಿನ ಸಂಪ್ರದಾಯ. ಅಲ್ತದ ಬೊಕ್ಕ ಸೋನ ತಿಂಗಳ ಪುಣ್ಯ ತಿಂಗಳು ಪೂತ ಸೇವೆ ಅಗಲೆಗ್ ಅಂಚನೆ ಕಾಲ ಕಾಲಗು ಆಪಿನ ಅಂಚಿದ್ರ ಅಗಲ್ನ ಕುಕ್ಕೆಲ್ಯ ನ್ಯಾಮ ಹೊಸಬಾರದ ಅಣ್ಣನೆದ್ದದಾಗೆಲ್ ಐತಮ್ಮ ದಿನ ಕುಕ್ಕೆಲ್ಯ ನ್ಯಾಮ ಐತಮ್ಮ ದಿನ ಶುದ್ಧದಾಗೆಲ್ ಪಂಡದು ಅವು ಏರಿಯರ್ ಮಲ್ಪೊಡು ಪಂಡಿನ ಒಂಜಿ ಆ ಪೊರ್ತುಡು ನೇಮಕ ಮಲ್ತದು ಅಗಲ್ನ ಮಲ್ತೊಂಬತ್ತೇರು. ತುಳ್ದ ಮಾಡಿದ ಮಣ್ಣೆಡು ದೇಕ ಪನ್ನಗ ನಿಷ್ಠೆ ಶ್ರದ್ಧೆ ಭಕ್ತಿ ಒಂಜಿ ಪಾತ್ರೆ ಆವಡ ಒಂಜಿ ಪೂ ಪೂಜನದ ಒಂಜಿ ಪೂಜಾರಿ ಆವಡ ಮೂಜಿ ತಕ್ಕನ ಎನ್ನ ಗ್ರಾಮನು ದೀದು ಪತ್ತೆರನ್ನು ಒಟ್ಟು ಮಲ್ತದು ಅಪ್ಪಮ್ಮನಲೆತ್ತದು ಅಲ್ಪ ಒಂಜಿ ದೀಕ್ಷಾ ಕೊರ್ಪೇರು. ಆ ದೀಕ್ಷಾ ಕೊರ್ನಾಗ ದೇಕ ಬಣ್ಣಗ ಇದ ಮುಟ್ಟ ವಾರ ಈತ ಹಿಡಿತನಲ್ಲ ನನ ಮಿತ್ತು ಎಂಕಲ ದಾದ ಅನುಷ್ಠಾನ ಉಂಡು. ಆ ಅನುಷ್ಠಾನ ತಕ್ಕ ಈ ನಡಪೋಡು ಜೀವಮಾನ ಒಪ್ಪ ಮುಟ್ಲ ಇನಿ ಎಂಕುಲು ಎಣ್ಣೆ ಕೊರಿ ನೆಡು ಅಕೇರಿ ಮುಟ್ಲ ಆ ನಿಷ್ಠೆಡಿ ಇಪ್ಪೋಡು. ದೇಕ ಬಣ್ಣಗ ಗರಡಿ ಮಿತ್ತವ ನಾನಿ ದುಮ್ನಾನಿ ಎಲ್ಲೇ ಒಂಜಿ ಕೆಲಸ ಅಂಡ ಇನ್ನು ಪೋದು ಗರಡಿ ಗೂವೆಲ್ಡ್ ಮೀದು ಅಲ್ಪ ಪಲಾರ ಮಲ್ತದು ಗರಡಿದ ಉಲ್ಲ ಮಾಡಿ ಜಪ್ಪೋಡೆ ಜತ್ತದ ಮದಿನ ಸೇವೆ ಮಲ್ತದು ತನ್ನ ಇಲ್ಲಕ ಪೋರೆಗಾಡ್ ಪ್ರತಿ ಒಂಜಿ ನೇಮನ ಇಷ್ಟೆಲ್ಲ ಮೀನು ಮಾಂಸ ಒವೇ ಒಂಜಿ ವಿಚಾರ ಆಯೆ ದೂರ ಒಪ್ಪೋಡು ಸಂಘಟನೆ ಹಿಡಿದು ದೂರ ಒಪ್ಪೋಡು. ವೈಟದ ಆಯೆ ಒಂದು ನಾಲ್ಕು ಜನಕ್ಕೆ ಒಂಜಿ ಬೋಡಾಪಿನ ಒಂಜಿ ವ್ಯಕ್ತಿ ಅದು ತನ್ನ ಕಡೆ ಗೊತ್ತಿತ್ತಿನ ವಿಚಾರನಾಗಲೆ ತೆರಪದು ಗಿಡ ಮೂಲಿಕೆದ ಔಷಧದ ಮರದು ಗೊತ್ತಿತ್ತಿಲ್ಲ ದುಡ್ಡಿಗೆ ತೊಡಗಿಜ್ಜಿ ಅಂಚಿನ ದಾಲನ್ನ ವಿಚಾರ ಇತ್ತಿನಲ್ಲ ಒಂಜಿ ಕೇಪುಲ ಪೂ ಪಾಡದು ತೂಪಿನ ಒಂಜಿ ಸಂಗತಿ ವಿಷಯ ಮಾತ್ರ ಬೊಕ್ಕ ವಾ ವಿಚಾರಗಳ ಆಯ ಪೋರಬಲ್ಲಿ ಆಯಾ ಶ್ರದ್ಧೆ ಆ ಭಕ್ತಿ. ದೇಗ ಬನ್ನಗ ಕೋಟೆ ಚೆನ್ನೈನೇ ಅಗುಲು ಅಖಂಡ ಬ್ರಹ್ಮಚಾರಣಗುಲು ಅಪ್ಪನ ಬಂಜಿಡಿ ಜನ್ಮಕ್ಕಾಗಲು ಬತ್ತೇಡಲ ಅಗುಲು ತಿರ್ಗದ ದೇಗ ಬನ್ನಗ ಸತ್ಯ ಧರ್ಮ ನೀತಿ ನೆಕ್ಕಸಾದ ಅಗಲು ಹೋರಾಟ ಮಲ್ತದ ಅಗಲ್ಲ ಒಂಜಿ ಪ್ರಾಣನೇ ತ್ಯಾಗ ಮಲ್ತೇರು. ಅಂಚಾದ ಪನಗ ಅಗಲ್ನ ಆರಾಧನೆ ಬಣ್ಣಗ ಪಾ ಖಾಲಿ ಪೂಜಾರಿ ಒಂಜಿ ವಂಶಗತ್ತೆ ಸಕಲ ಜನಕ್ಕುಲ್ಲ ಅವೆ ನಮ್ಮೊಂದು ಐಕಬೋಡಾಪಿನ ಕಾಲ ಕಾಲಕ್ಕೂ ದಾತಾಗಡ ಸಂದಾಯತ ಮಲ್ಪರೆಗುಡ್ಲು ಅವಿನ ಮಲ್ತೊಂದು ನಿರಂತರ ತುಳುನಾಡದ ಮಣ್ಣು ಬತ್ತಲು ಅವಳು ದಯಗ ಪಣ್ಣಗ ಅಗುಲ್ಲ ಮಲ್ತೊಂಬತ್ತಿನಿ ಬ್ರಹ್ಮ ದೇವರ ಆರಾಧನೆ. ದೇಗ ಪಣ್ಣಗ ವೀರಪುತ್ರಿಯರು ಅಗಲ್ನ ಸಾನ್ನಿಧ್ಯನೇ ಬ್ರಹ್ಮದೇವರನ ಗುಂಡ ಬ್ರಹ್ಮದೇವರಿಗೆ ಪೂಜಾದು ಅಗಲ್ನ ದೇಗ ಪಣ್ಣಗ ದೇವರ ಅಲ್ಪ ಪಾತ್ರದಿಂದ ಇತ್ತಾರಲ್ಲ ಮುಗುಲು ದೈವಾಜ್ಞ ಆದು ಮುಗುಲು ಅಲ್ಪ ಒಂಜಿ ತೀರ್ಮಾನ ಕೊರ್ಪಿನ ಉಂಡು. ಅವು ಸತ್ಯಕ್ಕೆ ಸರಿಯಾದ ಪೋಡು ಒಂಜಿ ಚಾಕ್ರಿ ಮಲ್ಪಣೆಯ ಸತ್ರ ಆ ನಿಷ್ಠೆ ಆ ಶ್ರದ್ಧೆ ಪಾಲನೆ ಮಲ್ಪೊಡು ಬಂಡು ಇನಿಕ್ಕಲ ಜನಮನಕ್ಕೆಲ್ಲ ವಾಡಿಕೇಡು ಅವು ನಡು ತಂದು ಪೋಯ್ತು. ಏರಿಯರ ಆ ಕಷ್ಟದ ಕಾಲೊಡ್ಲ ಎತ್ತೋ ದೂರಗು ಅಗುಲು ಬಯ್ಯದ ಕತ್ತಲೆ ಅನಗಲ ಪೋದು ಅಗಲ ಸ್ಥಾನ ಅಗುಲು ಪತ್ತೊಡಿತ್ತನು. ಆದಾಗ ಅಗುಲು ಎಂಚಿಲ್ಲ ಒಂಜಿ ಪಂಡಲ ಅವು ನಡತೊಂದಿತ್ತರು ಎಂಚಿನ ಬಣ್ಣಗ ಆ ಧರ್ಮ ಆ ನಿಷ್ಠೆ ಅವು ಸತ್ಯ ಉಂಡ ಮಾಡದು. ಒರಿ ಚಾಕ್ರಿ ಮಲ್ಪೊಡ್ಲ ಲಗ್ನ ಮುಹೂರ್ತ ಆಗ ಆವಡು ಮದುವೆ ಆವಡು ಮದುವೆ ಆದ ಸಂಸಾರ ಹೊಂದಿಕೆ ಅವಳು ಅಲ್ಪ ಆ ಪೊರ್ತುಡು ಅಲ್ಪ ದೇಗ ಅಂಚ ಮಲ್ದೇರ ಬಣ್ಣಗ ಭಾರಿ ಒಂಜಿ ಪೊರ್ಲುದ ನಂಗೆ ವಿಚಾರ ಈ ತುಳುನಾಡದ ಮಣ್ಣಿನ ನಂಗೆ ಸಿಗದ. ನಾಗೇನೆ ಈ ಭೂಮಿದ ಅಧಿಪತಿ ನಾಗಬ್ರಹ್ಮರೇ ಆರಾಧನೆ ಶಕ್ತಿ ಅಂಚಾದ ಪನಗ ನಮ್ಮ ಪೂರ್ವಜರು ಅವಿನ ಪಾಲನೆ ಮಲ್ತೊಂದು ಬತ್ತಿರೇಟ್ ಅದು ಇನಿಕಲ ನಮ್ಮ ಸರ್ವ ಜನಾಂಗಲ ಅಗಲ ಮಿತ್ತು ಗೌರವ ಪ್ರೀತಿ ಆ ಶ್ರದ್ಧೆ ಭಕ್ತಿ ಒಂಜಿ ಅಗಲ ಸೇವೆ ಕೊರ್ಪಣಲ ಐಕ್ ಭಾರಿ ಮಲ್ಲ ಒಂಜಿ ವಿಚಾರ ಉಂಡು. ದೇಗ ಪನ್ನಗ ಆ ಗ್ರಾಹಕ ನಾಯ ಸ್ವಚ್ಛ ಮಂದಿರಕ್ಕೆ ಮಲ್ತದು ಅಲ್ತ ಬಕ್ಕ ಐಕ್ ಈತ ದಿನ ನೇಮಕ ಮಲ್ತದು ಅವಳು ನಂದಾ ದೀಪ ಪೊತ್ತದು ಅವು ಕೊರ್ಪಿನ ದಿನಲ ಒವ್ವುಲ ಉನ್ನ ಒಂದೆ ಆ ತರಕಾರಿ ತನ್ನ ಈ ಗ್ರಾಹಕ ಹಿಡಿದು ಐಕ್ ದಾದ ಸಂದಾಯಿತ ಮಲ್ಪರಗೊಂಡು ಅವು ಬೊಲ್ಪುದ ಕಾಲೋಡು ಅವಳು ಪೋದು ಎತ್ತದು ಐಕ ಬೈಯಾಗ ಅಣ್ಣನೇ ಮಲ್ತದು ಅವೇನ ಆಗಲೆಗ ಅಗೆಲ್ ಬಲಸದು ಅಲ್ತ ಬಕ್ಕ ದರ್ಶನ ಸೇವೆ ಅವು ನಿರಂತರ ಈ ತುಳುನಾಡದ ಮಣ್ಣಿಡು ಸಂಪ್ರದಾಯ ನಡ್ತೊಂಬೈದಿರ. ವಿಶೇಷ ದಾತ ಬಣ್ಣಗ ಎಂಕುಲು ಎಂಚಿನ ಮಲ್ತಂಡ ಎಂಚಿನ ಬಣ್ಣಗ ಪ್ರಕೃತಿ ದಟ್ಟವಾದ ಅಗುಲು ಬೈದಿನಿ. ದೇಕ ಬಣ್ಣಗ ಪ್ರಕೃತಿಗೆ ಭೂಮಿ ಪುತ್ರ ಬಣ್ಣ ನಮ್ಮ ಪನ್ಪ ವೀರ್ಯರು ನಮ್ಮ ಪನ್ಪ ದೇಕ ನಮ್ಮ ಪನ್ಪ ಬಣ್ಣಗ ಈ ಭೂಮಿಡೆ ಅಗುಲು ಹೋರಾಟ ಮಲ್ತೊಂದು ಅವು ಸತ್ಯ ನೀತಿ ಧರ್ಮ ಒಂದೇನು ನಂಗೆ ಮಧ್ಯ ಒಂಜಿ ಸಂದೇಶನು ಈ ತುಳುನಾಡದ ಮಣ್ಣು ಕೊಡ್ತೇವೆ. ಅವು ದೂರ ಆಕರ ದೇಗ ಇಜ್ಜೆ ಬಣ್ಣಗ ಅಗುಲು ಜಲ್ಮಗು ಬೈದಿನ ಒಂಜಿ ಊರು ತುಳುನಾಡು. ತುಳುನಾಡದ ಒಂಜಿ ಸಂಸ್ಕೃತಿದ ಬೇತೆ ನಮ್ಮ ಇಡೀ ನಮ್ಮ ರಾಜ್ಯದ ನಮ್ಮ ತೂವರ ಪಂಡ ತುಳುನಾಡದ ಒಂಜಿ ಸಂಸ್ಕೃತಿಯ ಬೇತೆ. ದೇಗ ಬನ್ನಗ ನಮ್ಮ ಮುಲ್ಪ ದೇಗ ಬನ್ನಗ ಪ್ರಕೃತಿ ಆರಾಧನೆ ಮಲ್ಪೊಂಬತ್ತಿನಗುಲು ಕಾಟಕಲ್ಲು ಗುಡ್ಡೆಡಿತಿನೇಕ್ ತೋಟದ ನೀರು, ತೋಟದ ಪಾಲೆ, ಗುಡ್ಡದ ಕೇಪುಲಂ ಪೂದ್ದೀದು ನಮ್ಮ ಎರಿಯರು ಪೂಜೆ ಪುರಸ್ಕಾರ ಮಲ್ತೊಂಬುದೇರು. ದೇಗ ಬನ್ನಗ ಆಗಲ್ಲ ಬುಲೆ ಸಿಲೆ ಓವರ್ಡ ಒಂಜಿ ರೂಢಿಗೆ ಬರೋಡ ಅವು ಕಟ್ಟಕಾವಲಾದ ಇತ್ತದು. ಅವಿನ ಆ ಇಡೀ ಆ ಬುಲೆನು ಆಯನ ಇಡೀ ವರ್ಷದ ಒಂಜಿ ಕಾಲ ಪತಗೆಪ್ಪುನೋ ಅಂಚಿನೇನು ಅವು ರಕ್ಷಣೆ ಮಲ್ತೊಂಬೈದರು. ಇನಿಕ್ಲ ನಮ್ಮ ಇನ್ನು ಕೃಷಿ ಬದಕೆ ನಮ್ಮ ದೂರ ಪೋವೊಂದುಂಡು, ದೇಗ ಪೋವೊಂದುಂಡು, ಮುಡಿಬಾರು ದೂರ ಪೋವೊಂದುಂಡು, ದೇಗ ಪೋವೊಂದುಂಡು. ಉಂದೆನ್ ನಮ್ಮ ಒಂಜಿ ಸಿ ಸನ ಗಲ್ಗೆ ಕಾರಣಲ ನಮ್ಮ ಪೂರ್ವಜರ್ ಮಲ್ದಿನ ಆ ತಾದಿನ ನಮ್ಮ ನಡತಂಡ ಐಕ್ ದೇವರ ದಯ, ದೈವ ಬಲ, ಗುರು ಹಿರಿಯರನ್ನ ಆಶೀರ್ವಾದ ಸಿಕ್ಕುನು ಪಂಡದು ನಮ್ಮ ಪೂರ್ವಜರು ನಂಗೆ ಪಾರ್ದಿನ ಒಂಜಿ ತಾದಿ. ಆ ತಾದಿನ ನಮ್ಮ ನಡ್ತೊಂದು ಪೋನಾಗ ಅವಿನ ಪೂರ ವೇಚನೆ ಮಲ್ತೊಂದು ಪೋಣ ವಿದ್ಯೆ ಸಾರ್ಥಕ, ವಿದ್ಯಾ ಬೋಡು, ಬುದ್ಧಿ ಬೋಡು, ಐಕ್ಯದಕ್ಕದ ನಮ್ಮ ಕರ್ತವ್ಯ ನಮ್ಮ ಮಲ್ತೊಂಬೋಡು. ಇನಿ ನಮ್ಮ ದಾದಾ ಆಪುಜಿ ಮಣ್ಣ ಯೋಚನೆ ಮಲ್ತಂಡ ಎದುರುದ ದಿನೊಟ್ಟು ದಾದಾ ಆಪುಣ್ ಮಣ್ಪಿನ ಅವು ಪ್ರಕೃತಿಗೆ ಬೂದಿನ ವಿಷಯ. ಒಂಜಿ ಗರಡಿ ಪನ್ನಗ ಪ್ರಥಮವಾದ ಒಬ್ಬ ಬ್ರಹ್ಮಗುಂಡ. ಕೆಲವು ಕೋಡಿ ಗರಡಿಲೇಡು ಪಾಪೆಲ್ಲುಲ್ಲ ಕೋಟಿ ಚೆನ್ನೇರಣ, ಒಕ್ಕುಬಲ್ಲಾಲ, ಕುಜ್ಮ ಕಾಂಜೇರು, ಜೋಗಿಪುರ್ಚಿಯರು, ಮಾಯಂದಾಲ್, ಅನೇಕ ಜಿಮಾದಿ, ಕೊಡಮಂದೈ, ಜಾರಂದೈ ಮಾತ ಶಕ್ತಿಲು ಏಕಕಾಲಕ್ಕೆ ದೇಗ ಪಣ್ಣಗ ಆಗಲು ನಮ್ಮ ಪೂರ ಏರಿಯರ್ ಪಂಚರ ದಾದ ಪಣ್ಣ ಮಾವರ ಗಂಗೇಡು ಮುಲ್ಪ ದೇಗ ಬಣ್ಣ ಯುದ್ಧ ಮಲ್ಪೊಡಾದ ಬತ್ತನ ಯುದ್ಧದ ಪೊರ್ತುಡು ಕೆಲವು ತಪ್ಪು ಆದ ಆದುಪ್ಪು ಆ ಪೊರ್ತುಡು ದೇಗ ಬಣ್ಣಗ ಅವಿನ ದೋಷನು ಪರಿಹಾರ ಮಲ್ಪೊಡ ಏರ್ಲ ಕಡಲ ಆಪತಿ ಕಡೆ ಮಾವರ ಗಂಗೆ ಉಂಡು, ಮಾವರ ಗಂಗದ ಕಡಲ ನಿಗುಲು ಮೀದು ಬರೋಡು ಪಂಪಿನ ಒಂಜಿ ವಿಚಾರಣಾಗಲೆ ಕೊರಿಯರ್ ಪಂಡ ನಮ್ಮ ಪೂರ ಹಿರಿಯರ್ ಪಂತೆರ್ನಕ್. ಆ ಪ್ರಕಾರದ ಅಲ್ಪ ಪೋದಾಗುಲು ಬತ್ತಿನಗುಲು ಬಣ್ಣಗ ಸಾವಿರಮಾನ ದೈವಲೆಗಾಗುಲು ಒಂಜಿ ವರ ಕೊರಿಯರ್ ಅಲ್ಪ ದೇಗನ ಪಿಲಿಭೂತ ಪಿಲ್ಚಂಡಿ, ಅಂಚನೆ ಕೊಡಮಂದಾಯಿ, ಜಾರಂದಾಯಿ, ಜಿಮಾದಿ, ಕೆಲವೇ ಜಾಗಡ ಪಂಜಿರ್ಲಿ, ಚಿಕ್ಕಮ್ಮ, ಮಾಯಂದಾಲ್ ಇಂಚ ಕೆಲವು ನಮ್ಗೆ ಜಾಗಲೇಡು ಕೆಲವು ಅಗುಲ್ದ ಆ ಪೊರ್ತುಗು ಬತ್ತದ ಅಲ್ಪ ಕುಣಿಗೂರ್ದಿನ ಜಾಗ ಪೊರ್ತುಡು ಕೆಲವೇ ಶಕ್ತಿ ಅಲ್ಪ ನೇಮಕ್ಕೆ ಬಂದರು. ಆಂಡಲ ಈತ ದೈವ ದೈವಲಾಗಲಿಗೆ ಮಾವರಗಂಗೆಡ್ ಬರ್ನಗ ಅಗಲೆಗೆ ಅಗಲೆಗೆ ಒಂಜಿ ಆ ಪೊರ್ತುಡು ಸಹಾಯ ಸಹಕಾರ ಮಲ್ತೊಂದು ಅಗಲೊಂಜಿ ಒಗ್ಗಟ್ಟಿಡು ತುಳುನಾಡು ಪರ್ಬ ಪಂಚಮಿ ಆಗ ಭೋಗ ವಾರ ಈತಿನೆಂಗ್ಲು ಗೆತನೋಡು ಧರ್ಮ ಪಂಪಿನ ದಾದ ಉಂದೇನು ಪವಿತ್ರವಾದ ದೀವಡಣ್ಣ ಎಂಕುಲು ವಾ ಶ್ರದ್ಧೆಡುಪ್ಪೊಡು ಜನ ಮಾಣೇರು ಅವೇನು ನಡಪಡೋಣ ಅಗಲೆಗ್ ಐಕ್ಯದಕ್ಕತ್ತಿನ ಉತ್ಪತ್ತಿ ನಮ್ಮ ಕೊರ್ದು ಅಗಲೆ ಕಟ್ಟು ಕಾವಲಾದ ಬೇರೆ ಸಹಾಯ ಅದು ಇತ್ತದು. ಕಿದೆ ಕಿಲ್ಲರ ಜೋಕುಲು ಬಾಲ್ಯನ ರಕ್ಷಣೆ ಮಲ್ತೊಂದು ಬತ್ತಂಡ ಎದುರುದ ದಿನೋಡು ನಂಗೆ ಪೂಜಾ ಪುರಸ್ಕಾರ ಮಲ್ಪನ ಒಂಜಿ ಶಕ್ತಿ ಆಗಲಿಗೆ ಬರು ಅವೇನು ನಮ್ಮ ಕಾತೊಂದು ಬರ್ಪಿನ ಶಕ್ತಿ ಈ ಪ್ರಕೃತಿ ನಿಯಮಡು ನಮ್ಮ ಮಲ್ತೊಂಬರುಡು ಪಂಪಿನ ವಿಚಾರಡು ಅಗಲು ಆ ಪೊರ್ತುಗೆ ನಂಗೆ ತೆರಪದೇರು. ಅವೇನು ಇನ್ನಿತ ದಿನೋಕುಲ ಸಕಲ ಮಾನವೇರ್ಲ ಅವೇನು ಪಾಲನೆ ಉಲ್ಲೇರು. ದೇಗ ಪನ್ನಗ ಮೀನ ಮಾಂಸ ದೇಗ ತಿಂದ್ರೆ ಬಲ್ಲೆ ಪನ್ನಗ I ಕೊಂಚ ಶುದ್ಧಾಚಾರ ಉಂಡು ಮಾತೆರ್ಲ ಅವೇನು ತಿನ್ಪೇರತ್ತು ಮಾತೆರ್ಲ ಬುಟ್ಪೇರಂದತ್ತು. ಆಂಡ ದೇಗ ತಿನ್ನೋಡು ಬಣ್ಣಗ ನಮ್ಮ ಒಂಜಿ ಸಾನ್ನಿಧ್ಯಕ್ಕೆ ಪೋನಾಗ ಆ ಶುದ್ಧ ಶುದ್ಧೋಡು ನಮ್ಮ ಇತ್ತಂಡ ದೇವರನ್ನ ಸಹಕಾರ ಸಹಾಯ ಆ ನಿಷ್ಠೆ ಆ ಶ್ರದ್ಧೆ ನಮ್ಮ ಬರೋಡ ಎದುರ್ದ ದಿನೋಡು ನಮ್ಮ ಇಂದ್ರ ಪುಟ್ಟಿನ ಬಾಲ್ಯಗಳ ಆ ಸದ್ಬುದ್ಧಿ ನಮ್ಮ ಕಲ್ಪೊಂಬರೋಡು. ಎರಿಯರಡ ದೇಗ ಪನ್ಪಿನ ಎರಿ ಗುರು ಪನ್ಪಿನ ದೇಗ ಬಣ್ಣಗ ಆ ಎರಿ ಬೊಕ ಗುರು ಅಗುಲು ಕಲ್ಪದಿರ ತಾದಿಡು ನಮ್ಮ ಪೋಯಡ ನಮ್ಮ ಭವಿಷ್ಯತ್ತು ಉಜ್ವಲ ಆವು ಪನ್ಪಿನ ವಿಚಾರಡು ನಮ್ಮ ಪೋಂದು ಪುಂಡು ಪೂರ ಏರಿಯರ್ ಮಲ್ದೇರು ಆ ಸಂಸ್ಕೃತಿ ಪ್ರಕರಣ ನಮ್ಮ ನಡಪುಗ ಬುಕ್ಕರೇಗಲ ಅವಕಾಶ ಮಲ್ತ ಕೊರ್ಕ. ಗರಡಿದ ಉಲಮ್ಮ ದೇಗ ಬಣ್ಣಗ ಗುಂಡೊಡ್ದು ಪಿದ ಬಣ್ಣಗ ಕೋಟಿ ಚೆನ್ನದ ದರ್ಶನ ಈ ಮುಲ್ಪ ಮುಲ್ಪ ಬಣ್ಣ ಕೆಲವು ದಿಕ್ಕಿಡ ದೇಗ ಬಣ್ಣ ಮೂಜಿ ಜನ ಉಂಟುನ ಉಂಡು. ಮುಲ್ಪ ನಮ್ಮ ದೇಗ ಬಣ್ಣಗ ಬಡಕ ತೆರಕಾರಿ ರಾಜ್ಯದ ಹುಟ್ಟು ಬಡಕಾಯ ರಾಜ್ಯದ ಕಟ್ಟಡ ಇಂಚು ಬಣ್ಣಗ ನಮ್ಮ ಬಡಕಾಯ ಬಣ್ಣಗ ಒಂಜಿಗ ಕೋಟಿ ಬೊಕ ಚೆನ್ನೈಯ ಗುಂಡೊಡ್ದು ಪಿದಾಯ ಬರ್ಪಿನ ಉಂಡು. ಅಂಚಿನ ಕೋಲ ಕಟ್ಟಿನ ಪೊರ್ತುಡು ಮೂಜಿ ಜನ ಕಟ್ಟುವೇರು. ನೆತ್ತ ಕೆಲವು ಜನಕ್ಕೂ ದೇಗ ಬಣ್ಣ ಮಧ್ಯಗ ಕಟ್ಟುನು ಏರಂದಕ್ಕೆ ಏನುವೇರು. ಮಧ್ಯಗ ಕಟ್ಟುನ ದೇಗನಾಗ ಆ ಪೊರ್ತು ಕಾಲದ ಕಟ್ಟಡು ಸಾಯಾರ್ಥ ಮಲ್ತಲ ಒಪ್ಪರೆಯೋ ನಿಗಲ ಒಟ್ಟಿಗೆ ಅನು ಉಂತುವ ಬಂಡಲ ಒಪ್ಪರೆಗಿಯೋ ಅಂಚಾದ ಪನ್ನಗ ಕಾಂಜೇರು ಪಂಪಿನ ಒಂಜಿ ಪುದರ್ ಕೋಟಿ ಚೆನ್ನೈ ಕಾಂಜೇರು ಪಂಪಿನ ನೇಮ ಉತ್ಸವದ ಪೊರ್ತುಗುಲ ನಮ್ಮ ತೂಪ ಕೆಲವು ಜಾಗಲ ಅವು ಮಿಂಚಿಡ್ಲ ಉಂಡು, ತೆನ್ಕಾಯೆಲ್ಲ ಉಂಡು, ಬಡಕೆಲ್ಲ ಉಂಡು. ಆ ಮೂಜಿ ಕಟ್ಟು ಒಂಜಿ ಮೂಜಿ ಜನ ಉಂತುನ ಅಣ್ಣ ಮುಲ್ಪ ದರ್ಶನ ಪಾತ್ರನಗಳು ಮಾತ್ರ ರೆಡ್ಡೆ ಜನ ಉಂತುನ ಒಂಜಿ ಕ್ರಮ ನಮ್ಮ ಏರಿಯರ್ ಮಲ್ತೊಂಬುದಿನ ಸಂಪ್ರದಾಯ.